ಕೊಯ್ಯರೆ ಪೋಂದಿಲ್ಲ. ಮೂಲೆಂದ ಪಿರೋ ತೋಜೊಂದುಂಡತೆ ಅವೇ ಗೋಲಿದ ಮರ. ನಮ್ಮ ಚೂರು ಪೊರ್ತು ದೊಂಬುಗು ದೀದು ಪುಡ್ಕ ಇಂಚ. ಸೊ ಅಪ್ಪಗ ಒಂತೆ ಬಾಡುಂಡು ಬೊಕ್ಕ ನಮಕ್ ಕಟ್ಟೆರೆಗ್ ಈಸಿ ಆಪುನ್ ಬಂದು. ಬಾದಾಮ್ ದೈರೆ ಸಾಧ್ಯ ಒಂಥರ ಸೊ ಇಲ್ಲಿ ಬಾದಾಮ್ ದೈರೆ ಇಂಚ ಅಡ್ಡೆ ಮಾಡ್ಕೊಂಡು ತುಪ್ಪ ಅವಾಗಲೇ ಕಷಿ ಮಾಡ್ತೀನಿ. ಚೂರು ಕೊಟ್ಟು ದೊಂಬುಡಿತ್ತಲ್ಲ ನಮ್ಮ ಬೆತ್ತದ ಕ್ಲೀನ್ ಮಾಡ್ಕೊಡುತ್ತೆ. ಕ್ಲೀನ್ ಮಾಡ್ತದೀಕ ನೆಟ್ಟಿತ್ತೆ ತುಲೆ ಬಲೆ ಪೂರ ಉಂಡು. ಸೊ ಒಂದೇನು ಪೂರ ಎಡ್ಡೆ ನಮ್ಮ ಕ್ಲೀನ್ ಮಾಡ್ಕೊಡು. ಇದು ಚಿಂಕ್ರದಾಯ ಗಂಟಿ ನಾನು ತೋಟ ಕಜ್ಜಿ ಚಿಂಕ್ರಿ ಪತವತ್ನದೀವಿ ನಮ್ಮ ತೈರೇನು ಮೂಡದ ಲೆಕ್ಕ ಮಲ್ಪತ್ತ ಅಡ್ಡೆ ಮಲ್ತಾರ ಅವು ಕುತ್ತೇರ ನನಗೆ ಕಟ್ಟು ಕಟ್ಟು ಮಲ್ಪದು ಇರತ್ತೆ ಮಿತ್ತು ಕುತ್ತೋಡು ಒಲಿ ಪುರ ಬರಲ್ಲಿ ಪಜ್ಜಿಯಿಂದ ಒಂಚೂರು ಬಾಡವಡು ಚಿಂಕ್ರನ್ನ ಇದು ಗೂದಿದ್ದಾರೆ ಅಡ್ಡೆ ಮಲ್ತಾರ ಮತ್ತೆ ದಿಕ್ಕದ ಕಾಣ್ತದೆ ಕಟ್ಟೊಂದಿಲ್ಲ ಇಂಚ ಮಲ್ತದು ಆಯ್ತು. ಒಂದು ಕೊಲ್ಲದ ಚಿಂಕರಿಗೆ ತೊಂದು ಇಂಚ ಕೊಟ್ಟೋಡು ಇಂಚ ಕಟ್ಟು ಮಲ್ಕೊಂಡು ಕೂಡ ಒಲ ಮೂಲು ಬುಡುದಿಕ್ಕನ ಗಿಡ ಕೊತ್ತೋಡು ಇಟ್ಟಿನ ಬೋಡುಂದಿಚ್ಚು ರಡ್ಡು ಚಿಂಕರಡು ನಂಗೆ ಮುಗ್ಗಿಯೊಂದು ಏನು ಕೊತ್ತದು ಒಂದು ಬಾದಾಮಿ ದೈರೆ ಇಟ್ಲ ಮಲ್ಪೆರಗಳು ಇಂಚ ಪಟ್ಟದು ಇಂಚ ಮಲ್ತದು ನೆಕ್ಕಲಂಚನೆ ಈ ಕೂಂಟುಂಡದ್ದು ನೆಕ್ಕು ಇಂಚ ಕುತ್ತದು ಇದು ಇಂಚನೆ ಅಡ್ಡೆ ಮಲ್ಪೆರ ಹಾಕೊಂಡು ಅಲ್ಲ ಬೋರ್ಡು ನಿತ್ತನ ಇಡೆಗೊಂಜು ಕುತ್ತ ನಾನು ಬಾದಾಮಿ ಗಿಡದ ನೋಡಿ ಗೋಲಿಗೆರೆಟ್ಟು ಮೂಡನೇ ಮಲ್ಕೊಡೋದಿತ್ತು ಬಂದು ನಂಗೆ ಪೂಜಿದು ಬೆಲ್ಲ ತರೈ ಪಾಡು ಅಂತ ಮಾಡ್ತಿದ್ದು ಇದೆಲ್ಲ ಇದೀರ ನಿಕ್ಕಿತೆ ಗೋಲಿದೆರ ತಟ್ಟೆಗ್ ಉರ್ಪೆಲ್ಲ ಬೊಲಂತೆ ರೆಡ್ಲ ಪಾಡೋಡು ಆಂಟಿ ಅಂದು ದಿವ್ಯ ರೆಡ್ಡೆಲ್ಲ ಪಾಡೋಡು ಒಂಜಿ ಮೂಜಿ ಗ್ಲಾಸ್ ಅದು ಉರ್ಪೆಲ್ಲ ರೀ ಒಂಜಿ ಗ್ಲಾಸ್ ಅದು ಬೊಲಂತೆ ಪಾಡ್ದೆ. ಓಕೆ ಅರಿನ್ ಕೊಡೆ ರಾತ್ರಿನೇ ಬೊದುಲೆರೆ ಪಾಡ್ದಿತ್ತಾರತೆ ಅಂದು ದಿವ್ಯ ಕೊಡೆ ರಾತ್ರಿನೇ ಬೊದುಲೆರೆ ಪಾಡ್ದಿತ್ತಾರಿ ಮಲ್ಲೆಜ್ಜಿ ನಂಗೆ ಬೊಲ್ಪುಗಾರಿ ನೀಟು ಪಾಡ್ದು ಬಯ್ಯಾಗ್ಲ ಮಲ್ಪುಲಿ. ಓಕೆ ರಾತ್ರಿನೇ ಬೊದುಲೆರೆ ಪಾಡೋಡು ದಿಸಿ ಇದು 4-5 ಗಂಟೆ ಬೊದಂಡ ಯಾವುದು ಅರಿ ಕಡೆನಾಗ ನೆಕ್ಕದಾದ ಪುರ ಪಾಡೇರು ಆಂಟಿ ಅರಿ ಕಡೆನಾಗ ತಾರೈ ಪಾಡುವೆ ಒಂದು ಕುಂಡಿದಾತು. ಓಕೆ ಬೊಕ್ಕ ಒಂಚೂರು ಜೀರಿಗೆ ಪಾಡುವೆ. ಓಕೆ ಕಲ್ಲು ಉಪ್ಪು ಆಯ್ತು. ಪಂದ ಸಣ್ಣ ಏನೋ ಮಾಡಿದ್ದೆ ಪಂದ ಸಣ್ಣ ಉಂಡು ಲಾಯಕ್ಕೆ ಸಣ್ಣ ಆಗ್ತದೆ ಎಡ್ಡೆ ಸಣ್ಣ ಅವಡ ಎಡ್ಡೆ ಸಣ್ಣ ಪನ್ನ ಸಣ್ಣ ಸಣ್ಣ ಆಗಿಬಿಡ್ಲಿ ಖುಷಿ ಆಸೆ ಹಾಕೊಂಡು ಅಂದ್ರೆ ನನ್ನ ಮಾಜಾರ ಉಂಡ ನನ್ನ ಮಾಜಾರ ದಾಲ ಇಚ್ಚಿ ಸೊ ಗಟ್ಟಿ ಅದೇ ಕಡೆ ಏನಂತ ಅಂತ ಮಿಕ್ಸಿಡ್ ಕಡೆ ನಾನು ಇದು ಗಟ್ಟಿ ಬರ್ತಿದ್ದ
ಗ್ರೈಂಡರ್ ಇಟ್ಬಿಟ್ಟು ಗ್ರೈಂಡರ್ ಇಟ್ಲ ಕಲ್ಲು ಇಟ್ಲ ಅದು ಜೀರಿಗೆ ಪಾಡ್ದದೆ ಪರಿಮಳ ಬರೋದು ಬಂದ ಪರಿಮಳ ಬರೋದು ಇವಾಗ ಕಂಡದ ರೀ ಉಪ್ಪೆಲ್ಲ ರೀ ಕಂಡದ ಇಂಚ ಪರಿಮಳ ಅದಾವು ಇರ್ತನಕ್ಕೆ ಜೀರಿಗೆ ಪಾಡ್ದಾರತ ಆಂಟಿ ಜೀರಿಗೆ ದಾಯಿ ಪಾಡ್ದರು ಅವನ್ನ ಗ್ಯಾಸ್ಟಿಕ್ ಹಾಪುನತ ಬೆಲ್ಲ ತಾರೈ ಪೂರ ಪಾಡ್ದು ನಮ್ಮದೇ ಅಡ್ಡೆ ಮಲ್ಪೋತ ಅಪ್ಪ ಬೆಲ್ಲ ತಾರೈ ಪಾಡಿ ಕೊಡ್ಲೆ ಕೆಲದಲ್ಲಿ ಗ್ಯಾಸ್ಟಿಕ್ ಬರ್ಕೊಂಡು ಐಕು ಬೋಡದು ಜೀರಿಗೆ ಗ್ಯಾಸ್ಟಿಕ್ ಹಾಪುಜಿ ಜೀರಿಗೆ ಪಂಡ ಸೊ ಪರಿಮಳಗಳು ಎಡ್ಡೆ ಹಾಕೊಂಡು ಪರಿಮಳಗಳ ಬೆಲ್ಲ ಬೆರೆಸಿದಾಂಡು ಐಕ್ ಎಳ್ಳು ಪಾಡೋದು ನೆಟ್ಟು 2 ಕಪ್ ದಾತು ಬೆಲ್ಲ ಉಂಡು ಪೆರೆಸುತ್ತನ ಬೊಕ್ಕ ಒಂಜಿ 3-4 ಸ್ಪೂನ್ ದಾತು ಎಳ್ಳು ಉಂಡು ಬೊಕ್ಕ ಪೆರೆತಿನ ತಾರಾಯಿ ಒಂಜಿ ಎತ್ತು ಪಾಡೊಂದಲ್ಲ ಒಂಜಿ ತಾರೈ ಒಂಜಿ ಇಡೀ ತಾರಾಯಿ ಓಕೆ ಪೆರೆತಿನ ಒಂಜಿ ಇಡೀ ತಾರಾಯಿ ಪಾಡೊಂದುಲ್ಲೆ ಓಲಿತೆರೆ ತಡ್ಡಿಗೆ ಈತ ಗಟ್ಟಿ ಬರೋಡು ಬಂದ ದಾದ ಪಂಡ ನಾನು ನಿನ್ನದಲ್ಲ ಮಾಜ ಹೊಡೆದಿದ್ದೆ ಇಂಚನೆ ಇರಟ್ಟೆ ಪಾಡ್ದು ದೀಯರಪ್ಪನ ಬೆಲ್ಲ ತಾರಾಯಿ ಪಾಡ್ದು ಬೆಲ್ಲ ತಾರಾಯಿ ಇಟ್ಟೆ ಮಿಕ್ಸ್ ಮಲ್ಪಕ ಬೆಲ್ಲ ತಾರಾಯಿ ಎಳ್ಳು ಪೂರ ಇಟ್ಟೆ ಮಿಕ್ಸ್ ಅವ್ರಿಗೆ ಮಿಕ್ಸ್ ಮಾಡ್ತಾನ ಎಳ್ಳು ತಾರಾಯಿ ಬೆಲ್ಲ ಪೂರ ಉಂಡತೆ ಐನ್ ಬಂದದೊಟ್ಟಿಗೆ ಪೂರ ಮಿಕ್ಸ್ ಮಾಡ್ಕೊಡಿಗೆ ಪೂರ ಕಡುವೆ ಮಿಕ್ಸ್ ಮಾಡ್ಕೊಡಿ ಇರತ್ತ ಕಪ್ಸ್ತೋಲೈ ಮಿಕ್ಸ್ ಮಾಡ್ತಿದ್ದನ ಬಂದನ್ ಪಾಡೋದಿಲ್ಲ ಪಾಡುತ್ತೆ ಸ್ವಲ್ಪ ನೀರು ಕೊದ್ದಿನಾಗ ನೆಂದಿ ಓಡಿಂಚು ಏತು ಪೂರ್ತು ಬೇಯೋಡ ಅಂಟಿಂದು ಒಂಜಿ ಅರ್ಧ ಗಂಟೆ ಯಾವ ಅರ್ಧ ಗಂಟೆ ಬೇಯೋಡತೆ ಬೇಯ್ತು ನಾನು ತೂಕನ ಆಂಟಿ ಬೇಯ್ತು ನಂದು ತೂಕ ದಿವ್ಯಾ ಆಂಡ್ ಅರ್ಧ ಗಂಟೆ ಒಂದು ಹೊತ್ತನ ದೀದು ಪೊರ್ಲು ಬೇಯ್ತದ ಎಕಡು ಇರಕ್ಕೆ ಕುತ್ತಿರ ಚೀಂಕ್ರು ಕಾಣ್ತದತ್ತ ಏನು ದಿಕ್ಕದು ದೀದಿತ್ತೆ ಬೇಯ್ತು ನಂದು ಚೀರ ಈಗ ಬಂದ 11 ಹೆಜ್ಜೆ ಸೀಂಕ್ರಡು ಅಂಚ ಬೇಯ್ತನೊಂದು ಲೆಕ್ಕ ಚಮಚಡ ಅಡಿ ಊಟ ಹೋಗ್ತದೆ ಕ್ಯಾನ್ ಸೀಂಕ್ರು ಬಾಳಿ ಬೇಯ್ತದ ಬೇಯ್ತು ಇಂಚ ಪಾಡೋದು ನಮ್ಮ ಅಡ್ಡಿನ ಕರದೆತ್ತದ ಸಪರೇಟ್ ಒಂಜಿ ತಟ್ಟೆಡ್ದೀತ ಒಂದು ಅರಪಡು ಅರತಿ ಬೊಕ್ಕ ಈಸಿಡೆಂದೇನ ಇರೆದ್ದು ಸಪರೇಟ್ ಮನ್ಪೇರ ಹಾಪೋಣ ಕಂಟಂದೆ ಬಾರಿ ಶೋಕ್ ಲಕ್ಕೊಂಡು ಅರಪರದಿಕ್ಕ
ನಮ್ಮ ಏನಿತ್ತ ಗೋಲಿದ ಇರುತ್ತ ಅಡ್ಡೆ ರೆಡಿ ಆತನ್ ಮಸ್ತ್ ಎಡ್ಡೆ ಅದು ಬತ್ತದುಂಡು ಅಡ್ಡಿಯದ ಪರಿಮಳಲ ಮಸ್ತ್ ಎಡ್ಡೆ ಬನ್ನೋದುಂಡು.